ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ಎಂಚೊಲ್ಲಾರ್ ಪೂರ? ಬೊಂಬೈ ಬೈದಿತ್ತ ಇಲ್ಲೋ ಕೇಳ್ಗೆ ಬಂದು ಇತ್ತೆ ಇಲ್ಲೋ ಕೇಳ್ಗೆ ಬಿದಾಡಿನ ಮಾತ. ರಿಕ್ಷಾ ಬುಕ್ ಮಾಲ್ದ, ರಿಕ್ಷಾ ಪೋಪಿನ್. ರಿಕ್ಷಾ ಸ್ಟ್ಯಾಂಡ್ ಉಂಟ ಬೋರ್ಡ್. ಹಾಂ, ರಿಕ್ಷಾ ಸ್ಟ್ಯಾಂಡ್ ಮುಟ್ಟ ಪೋಡ. ರಿಕ್ಷಾ ಬುಕ್ ಮಲ್ದನಾ? ಚಂಡಾಡೆ ಮುಟ್ಟ ಪೋಯಿ. ರಿಕ್ಷಾ ಸ್ಟ್ಯಾಂಡ್ ಬೋಡು. ರಿಕ್ಷಾ ಸ್ಟ್ಯಾಂಡ್ ಹೋದು ಜಾಸ್ತಿ ಜಾಸ್ತಿ. ಒಂದೇ ಬೊಂಬೈದ ಕ್ರಿಶ್ಚಿಯನ್ನೇ ಖರ್ಚಿನ ಮೊಮ್ಮೈದ ಬೊಂಬೈದ ಒಂದ ಮೊಮ್ಮೈ ಮೊಮ್ಮೈದ ಕ್ರಿಶ್ಚಿಯನ್ನೇ. ಜಾಸ್ತಿ ದೂರ ಇಜ್ಜಿ ಮುಲ್ಪ ಒಂಜಿ 20 ಕಿಲೋಮೀಟರ್. 2 ಕಿಲೋಮೀಟರ್ ಲಿಂಚಿಗೆ ಪೋಯಿ ಅಲ್ಪ ತಿಕ್ಕಗ ಇಲ್ಲ ಕೇಳ್ದ ಅಲ್ಪ ಸತ್ತ ಫ್ಲಾಟ್ ದಡೆ. ನಾನು ಲಿಫ್ಟೆಡ್ ಮಿಂತಾರು. ಲಿಫ್ಟ್ ಪೋಯಿ 20ನೇ ಫ್ಲೋರ್ ಫ್ಲಾಟ್, 20ನೇ ಫ್ಲೋರ್ ಬೋರ್ಡ್. ಒತ್ತಾರೆ ಜಪ್ಪು. ಅಲ್ಲಿ ಒಂದು ಲಿಫ್ಟ್ ಬೋರ್ಡ್ ಉಂಟು. ಒಮ್ಮೆ ಕ್ರಿಶ್, ದಿಯಾ, ನಮ್ಮ ತಚ್ಚನ ಅನ್ನೆಲ್ಲ ಅಕ್ಕಲ. ತಚ್ಚಿನ ಅನ್ನಲ ಅಕ್ಕಲಗೆ ಕಿಶನ್ದಲ್ಲ ದಿಯಕ್ಕ. ದಿಯಕ್ಕ ಬಲ್ಲೆ. ಭತ್ತ. ಭತ್ತ. ಓಪ. ಒಳ್ಳೆ. ರೆಡಿ ಉಂಟು. ಲಾಯ್ಕ್ ಭಜನೆ ಮಂದಿರ ಅದೇ ಮುನ್ನನ್ನೆ. ಭಯಂಕರ ಭಜನೆ ಇತ್ತು. ಗಾಳಿ ಜಿಂಜೆ ಉಂಟು. ಮುನ್ನನ್ನೆ ತಪ್ಪು ತಪ್ಪು ಅಂಡ ಇಡಲ್ಲ ಲಾಯ್ಕ್ ಮಂದಿರ. 20ನೇ ಫ್ಲೋರ್ ಉಂಟು. ಎಂಚ ತೋಜುಂಟು ಕ್ರಿಕೆಟ್ ಮ್ಯಾಚ್. ಮ್ಯಾಚ್ ಲ ಚಾಲು ಉಂಡು. ತಿರ್ತದ ನಜಾರಾ ಪೂರ ಮಸ್ತ್ ಲಾಯ್ಕ್. ನಜಾರಾ? ನಜಾರಾ ಲಾಯ್ಕ್ ಉಂಡತೆ. ನಜಾರಾ ಪ್ರಣಿ चाचा मूल बात हिंदी लगाते. ಕ್ರಿಕೆಟ್ ಮ್ಯಾಚ್ ಚಾಲು ಉಂಡು. ಕೃಷ್ಣಕಲ್ ಮೂಲೇನ ಗೊಬ್ಬುನು? ಮೂಲೆ ದೂರ. ಅಲ್ಲ, ಅವು ಮಹಾಡ ಬಿಲ್ಡಿಂಗ್. ಓವು? ಅವು ಮಹಾಡ ಗವರ್ಮೆಂಟ್. ಅವ್ವ? ಹಾಂ, ಅವು ಏತುಂಡು, ಮಸ್ತ್ ಉಂಡು. ಗೌರ್ಮೆಂಟ್ ನಾವು. ಹಾ, ಮಹಾಡ. ಮಹಾಡ ಇರುವನೆ ಫ್ಲೋರ್ ಹೊರ್ದು ಎಂಚ ಕೊಲಲ್ಲಿ ತೋಜು. ಮೌಂಟೇನ್ಸ್. ಎಲ್ಲ ಫೋಟೋ ಶೂಟ್ ಉಂಟು ಪೂರ. ಫೋಟೋಗ್ರಾಫರ್ ಊರು ಉಂಟು ಬೈದಿನಿ. ಅದೇ ಸಸ್ತಾ ಫೋಟೋಗ್ರಾಫರ್ಲ, ಸಸ್ತಾ ವಿಡಿಯೋಗ್ರಾಫರ್. ಒಂದು ಬೆಡ್ರೂಮ್, ಒಂದು 1 BHK flat. ದೇವೇರ್ನ ಹಾಲಿಗೆ ಶಿಫ್ಟ್ ಆಪುಂಡು. ಇತ್ತೆ ಮಾತ್ರ ಮೂಲು ಉಂಡು ಪೂಜೆ. ನಾ ಪೂಜೆ ಪೂರ ಆಯ್ ಬೊಕ್ಕ ಹಾಲಿಗೆ ಶಿಫ್ಟ್ ಆಂಡ್. ಎಲ್ಲಿ ಅಂಡಲ ಬಾರಿ ಲಾಯ್ಕೊಂಡು ಕಿಚನ್. ಸತ್ಯನಾರಾಯಣ ಪೂಜೆ. ಓಂ ಸತ್ಯಧೀಶಾಯ ನಮಃ. ಓಂ ಸತ್ಯಕ್ರತವೇ ನಮಃ. ಏನ್ ವೀರೇನ್, ಏನ್ ಚಲ್ಲ? ಯಾನ್ ಯಾನ್ ಹುಷಾರ್. ಕರೆಕ್ಟ್ ಅಂడి. ಶೋಕ್ ಇಲ್ಲ, ಯಾನ್ಲ ಶೋಕ್ ಇಲ್ಲ. ಪಾಲಿಟಿಷಿಯನ್ ಮತ್ತೆ. ಪಾಲಿಟಿಷಿಯನ್ ಮತ್ತೆ. इस बार विनीत सरकार. ಏನ್ ಚಾಲು ಹೊಸ ಇದು? ಶೋಕ್. ಪೂರ ಶೋಕ್ ಆಗ್ಬಿಡು. ಫುಲ್ ಫ್ಲೇವರ್ಸ್ ಪರಿಕ್ರಮ ಫ್ಯಾನ್ಸ್ಗೆ. ಏತ್ ಜನ ಉಲ್ಲೆ ಮೂಲಂಜಿ ಪೂರ ಅವೇ ಒಂದೊಂದು ಆಂಡ್ ಸತ್ಯನಾರಾಯಣ ಪೂಜೆ ಪೂರ ಆಂಡ್ ಪ್ರಸಾದ ಪೂರ ತಿನ್ನೊಂದುಲ್ಲೆರ್. ಇಲ್ಲ ಇಲ್ಲದ ದನಿ. ದನಿ ಇಲ್ಲದ ದನಿ, ಇಲ್ಲದ ದನಿ ಮಮ್ಮಿ ಯಾರು? ಯಾರು? ನನ್ನ ವನಸು ವನಸಿಗೆ ಕಾಪು ಬಲಸರೆ ಬರೋ ಊರು ಹೊಡೆದು ಬೈದೇರು ಸ್ಪೆಷಲಿಸ್ಟ್. ವನಸು ಅನ್ಪುಗ ಬಲೆ ನನ್ನ. ಇದೆಲ್ಲ ಮಾತ ಕುಟುಂಬದ ಸಂಸಾರ. ಮನಸ್ಸು. ಹಾಯ್. ಲೇಟ್ ఉండిಯಾ? ತಿನ್ನಿಯ. ಊರುಡು ಅಂದಲ ಕೊನ ಪೇರು ಬೊಂಬೈ ಬತ್ತದಿಲ್ಲ ಬುಡ್ಪು ಜೇರು. ಊರಿ ದಿನ ಈಗ ಬಾಜನ ಬಂದದ್ದು. ಒಂದು ಎಲ್ಲಂಜಿ ಎಲ್ಲಂಜಿ ಮುಟ್ಟಾಗ ಹಾಲು ಹಾಕೊಂಡು ಎಲ್ಲಂಜಿ ಮುಟ್ಟಾಗ ಇರು ಎಂಚ ಅನ್ಪಾರಿ. ಇರ್ಬಾನೆ ಫ್ಲೋರ್ ಫ್ಲ್ಯಾಟ್ ಇರ್ತೀನಿ. ಒಂದು 25 22 ಫ್ಲೋರ್ ಉಂಡಿಗೆ. ಆಯ್ತಾ, ಮಿತ್ತಡೆ ಎಂಚ ತೋಜೊಂದು ತೂಕ ಇದೆ ಪೂರ. ಮತ್ತೆ ಪೋರೆ ಉಂಡ ಗೊತ್ತಿಚ್ಚು ಇಂತ 22. ಹೋಯ್ನ ಒಂದು ಪೂರ ಅಲ್ಲೇ ಮಲ್ಪುನ ಗೊತ್ತು. ಓಹೋ, ಓಪನ್ ಉಂಡು. ದೊಂಬು, ಭಯಂಕರ ದೊಂಬುಂಡು. ಬೇಲೆ ಒಂದುಂಡಿಯ. ಓಹೋ, ಬೇಲೆ ಒಂದುಂಡು. ನಮ್ಮದ ಇತ್ತೆ ಬಿಲ್ಡಿಂಗ್ ದ ಟಾಪ್ ಉಡುಲ್ಲ ಟಾಪ್ ವ್ಯೂ ಎಂಚ ಉಂಡು ತುಲೆ. 23ನೇ ಫ್ಲೋರ್ ಉಡುಲ್ಲ. ಬಾರಿ ಎಡ್ಡೆ ವ್ಯೂ. ಜೀವದಾನಿ ಟೆಂಪಲ್ ಲಾಯ್ಕ್ ತೋಜುಂಡು ಇಡೀ. ಅವು ಪಿಂಕ್ ಕಲರ್ದ ಬಿಲ್ಡಿಂಗ್ ಉಂಡತೆ. ಆಯ್ತಾ, ಸ್ಟ್ರೈಟ್ ಮಿತ್ತಡ್ ತೋಜುನ ಜೀವದಾನಿ ಟೆಂಪಲ್. ವಾ ರಿಸ್ಕ್ ಬೇಲೆ ಮಲ್ತೊಂದುಲ್ಲೆರ್. ತಿರ್ತ್ ತೂನಾನೆ ಪೋಡಿಗೆ. ಆತ ಮಿತ್ತಡ್ ಬ್ಯಾಲೆನ್ಸ್ ತುಲೆ ಕಂಬದ ಮಿತ್ತು. ಒಂಜಿ ಸೇಫ್ಟಿ ಬೆಲ್ಟ್ ಇಜ್ಜಿ, ದಾಲ ಇಜ್ಜಿ. ರಿಸ್ಕ್ ತಂದು ಬೇಲೆ ಮಲ್ತೊಂದುಲ್ಲೆರ್. ಭಯಂಕರ ಗ್ರೇಟ್. ಪೊಡಿ ಜೀವನ ಪೊಡಿ ಪೊಡಿ. 20ನೇ ಫ್ಲೋರ್, 20ನೇ ಫ್ಲೋರ್ ಉಡುತ್ತೇರತ. ನಮ್ಮ 23 ಇಡ್ತೀನಿ. 21. ಈ ಲೆವೆಲ್ ಡನ್. 21ನೇ ಫ್ಲೋರ್ ಉಡುಲ್ಲೆ ರಾತ್ರಿ. ಇನ್ನಿತ ಇಲ್ಲ ಕೆಲ್ದ ಗೌಜಿ ಗಮ್ಮತ್ ಪೂರ ತುಯ್ಯಾರ್. ವಿಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ. ಲೈಕ್.